ಹಾಯ್ ಹೆಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಹುಷಾರಿಲ್ಲಾರಂದೇಂದ್ರೆ ಇನಿತ ವಿಷಯದಾದ ಪನ್ನಂಡ ಇತ್ತೆ ಪೂರ ಭಯಂಕರ ಟ್ರೆಂಡ್ ಬಲಿಪುಂಡು ಬಣ್ಣ ಕೊರಿಯನ್ಸ್ ಗರ್ಲ್ ಕೊರಿಯನ್ಸ್ ಬಾಯ್ಸ್ ಒಂದುವೇ ಜಾಸ್ತಿ ಅಂಚ ನಮ್ಮ ಕೊರಿಯನ್ಸ್ ರೆಮಿಡಿದ ಬಗ್ಗೆ ತೂಕ ಕೊರಿಯನ್ಸ್ ರೆಮಿಡಿ ಇಂಡಿಯನ್ಸ್ಗೆ ಗುಡ್ಡ ಮತ್ತು ಇಂಡಿಯನ್ಸ್ ರೆಮಿಡಿ ಇಂಡಿಯನ್ಸ್ಗೆ ಗುಡ್ಡ ಅಂತ ಓಕೆ ನಮ್ಮವರ ಚೆಕ್ ಮಲ್ಪುಗ ಫಸ್ಟ್ ಕೊರಿಯನ್ಸ್ ಫೇಸ್ ಪ್ಯಾಕ್ ಪಾಡ್ಗ ಬೊಕ್ಕ ಇಂಡಿಯನ್ ಫೇಸ್ ಪ್ಯಾಕ್ ಓ ಗುಡ್ಡು ಯಾನ್ ಲಾಸ್ಟ್ ಪನ್ಪೆ ಓಕೆ ಪೊಯ್ ಎಣ್ಣೆ ಮೆಗ್ದಿ ಎಂಚಿನ ಒಂಜಿ ಪ್ಯಾಕ್ ಮಲ್ತು ದೀತಲ್ಲು ಎಂಚಿನ ಪೇರ್ದ ಬಾವೆ ಅರಿತ ಪೊಡಿ ತುಕ ಸ್ಟಾರ್ಟ್ ಮಾಡ್ಬಿಡ ಅದು ಬೊಲ್ದೇ ಇರತ್ತವೆ ಡ್ರೈ ಸ್ಕಿನ್ಗೆ ಒಂದು ಮಸ್ತ್ ಡ್ರೈ ಆಗ್ಬಿಡತ್ತೆ ಅದಕ್ಕೋಸ್ಕರ ಪಾಡುನು ನಿಕ್ಲೆನ್ನರು ಬೊಲ್ದೇ ಇರತ್ತವೆ ಬೊಲ್ದು ಲಾಪುಂಡು ಬ್ರೈಟ್ನೆಸ್ ಬರ್ಕೊಂಡು ಡೆಡ್ ಸ್ಕಿನ್ ಉಪ್ಕೊಂಡು ವೈಟ್ ಆಪುಂಡು ಒಂದು ಡ್ರೈ ಸ್ಕಿನ್ ಇದಕ್ಕೋಸ್ಕರ ಮೋನಿಗೆ ಪಾಡುಜಿ ಜಾಸ್ತಿ ಅಲ್ಲ ಪುಸ್ತಕಲಜ್ಜಿ ಪಾಡರೆ ಎಡ್ಡೆ ಮಸಾಜ್ ಮಾಡ್ಬೋದು ನೆಕ್ ದಾದಾಪುರ ಪಾರ್ದಲ್ಲಿ ಗೊತ್ತುಂಡೆ ನುಪ್ಪು ಉಂಡತೆ ನುಪ್ಪು ಬೇಯ್ಪದಿನ ನುಪ್ಪು 2 ಸ್ಪೂನು ಅವೆನ್ ಮಿಕ್ಸಿಡ್ ಗ್ರೈಂಡ್ ಮಲ್ಪುನಾಗ ಒಂಜಿ ಚೂರು ತಾರೈದೆಣ್ಣೆ ಬೊಕ್ಕ ಒಂಚೂರು ತುಪ್ಪ ಪಾರ್ದಲ್ಗೆ ತುಪ್ಪ ಪನ್ನಂಡ ಬೆಣ್ಣೆ ಪನ್ಪೇರತ್ತೆ ನಮ್ಮ ಪೇರು ಬೆಚ್ಚ ಅಲ್ಪುನ ಮಿತ್ತು ಬೆಣ್ಣೆ ಅರ್ಪುಂಡು ಅವು ಬೊಕ್ಕ ಪೆತ್ತದ ರಾವಾ ಮಿಲ್ಕ್ ಪನ ಬೆಚ್ಚ ಮಲ್ಪಂದಿನ ಮಿಲ್ಕ್ ಪೇರು ಅರಿ ಬೆಚ್ಚ ಮಲ್ಪಂದಿನ ಪೇರು ಚೂರು ಬೆಣ್ಣೆ ಪನ್ನರ ಚೂರು ಮಿತ್ತದ ಬಾವೆ ಪೇರ್ದ ಬಾವೆ ಬೊಕ್ಕ ಅರಿ ಉಂಡತೆ ಬೇಯ್ಪದಿನ ಅವೇನು ಕಡೇದು ಮಿಕ್ಸ್ ಮಲ್ಪುಂಡು ಅವು ಓಕೆ ಜಪನೀಸ್ ಕೊರಿಯನ್ಸ್ ಒಂದು ರೆಮಿಡಿ ಕೊರಿಯನ್ ರೆಮಿಡಿ ನಿಕುಲ್ಲ ಟ್ರೈ ಮಲ್ಪುಲೆ ತೂಕ ಯಾನ್ಲ ಫಸ್ಟ್ ಟೈಮ್ ಪಾಡ್ನು ಒಂದು 20 ನಿಮಿಷ ದಿಕ್ಕ ಪಕ್ಕ ತೂಕ ದಾದಾಪುನೊಂದು ಓಕೆ ಮುಸುಂಟು ಬರ್ಪುಂಡು ಗೊತ್ತು ಜನ ಎಲ್ಲ ಪಾಡು ತಿಂದು ಅರಿಪುರ ಇತ್ತಿನ ಹಿಡ್ದ ಹತ್ರ ಅರಿತ ನುಪ್ಪುದತ್ತೆ ಒಂದು ಡ್ರೈ ಸ್ಕಿನ್ದಕ್ಲೆ ಎಡ್ಡೆ ಹಾಪುಂಡು ಕೆಲವರೇನೇಟ ಲೈನ್ಸ್ ಬುರುಂಡು ಅವು ಬುರ್ರವೆಲ್ಲಿ ಐಕ್ ಇಂಚ ಇದಕ್ಕೆ ಇಂಚ ರೌಂಡ್ ಉಲ್ಟಾ ರೌಂಡ್ ಬೊಕ್ಕ ಇಂಚ ರಡ್ಡು ಗೈಟ್ ಮಲ್ಪುಲೆ ಆಮೇತ ಈ ಮೈಕ್ ಇಂಚ
ಬುಡ್ಕ ಅಂತ ಅಬ್ಬಾ ಈ ಮಸಾಜ್ ಮಾಡ್ತದೆ ಕಣ್ಣು ತೋಜುಜಿ ಕಣ್ಣು ದೂಲಾಯಿ ಪೂರ ಹೋತು ಕಣ್ಣು ತೋಜಿ ಹಾ ದಾದೆ ಎಲ್ಲ ತೋಚಿಂದ ದಾದೆ ಕೊರಿಯನ್ಲ ಕಾಯನ ಅಪಾರ ದಂಟುಲಕ ಉಂಡೈತೆ ಕಡ್ಲೆಟ್ ಉಂಟಾಗ ಚೂರು ನಿಕ್ಲು ಎಣ್ಣಾರು ಮೂಲ್ದು ಆದಾಯ ಮೂನೆ ಪತ್ತವನ್ನೊಂದು ಒಂಜಿ ಐನ ಆಜಿ ವರ್ಷದ ಬೊಕ್ಕ ನಿಂಚ ಪತ್ತನು ಹೊರ ನಿಕ್ಲಿಗೆ ತಾರದೆಣ್ಣೆ ಬಿಟ್ಟ ತೋಚಿ ಪತ್ತೆ ಬೊಕ್ಕರ ಬೀಟ್ರೋಟ್ದ ಐದ ಕುಂದುವೆ ಮಲ್ತೀನಿ ಐಟ್ ಇಂಥರ ಆಯ್ಲಿ ಪೊಯ್ಜಿ ಅಂತ ಕಡ್ಲೆಟ್ ಒಂಜಿ 2-5 ನಿಮಿಷ ಪಾರ್ದು ಬುಡ್ಕ ಅಕ್ಕದೀಗ ಕೊರಿಯನ್ ಗರ್ಲ್ಗೆ ಹೊಡಿತೆ ದಾದಂದು ಮಾತ್ರೆ ಕೊರಿಯನ್ಸ್ ಬಂಡ ಭಾರಿ ಇಷ್ಟ ದಾದಂದು ಅದೇ ಕೊರಿಯನ್ ಫೇಶಿಯಲ್ ಇದು ಬೇಸಿನ್ ಪೌಡರ್ ನಾವಿವತ್ತು ಕೊರಿಯನ್ ಗರ್ಲ್ ಆಗೋಣ ಓಕೆ ಮಸಾಜ್ ಮಾಡ್ಬೋದು ಹಾಯ್ ಹೊಲಿಪೇನ ಅಂದಿದ್ದೆ ಒಂದು ಏರಿಯೇ ಬಾಬಾ ಅಮ್ಮನ ಅತ್ತದೆ ಏರ್ಗೆ ಇದು ಸ್ಕೆಲಿಟನ್
India facial super, Korean facial not good. And Koreans okay, Indians not okay. Indian facial okay. Wow, nice. Pasting powder, கடலை இட்டுதுன்னு okay.